ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 14/1/24 ಬುಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಮುಲ್ಪ ನಿಕುಲು ವನವಾಸಡುಲ್ಲರು ಎಡ್ಡೆಡ್ಡೆನು ಪಾಡೊಂದುಲ್ಲರು ತಿನ್ಪರು. ಈ ಆಸಕ್ತಿ ನಿಕುಲು ಜೋಕ್ಲೆಡೊಪ್ಪೆರ ಪಲ್ಲಿ ವಿದ್ಯೆ ಅಂಚನೆ ನಡವಳಿಕೆದ ಮಿತ್ತು ಪೂರ್ಣ ಗಮನ ಕೊರಡು. ಪ್ರಶ್ನೆ: ಜ್ಞಾನರತ್ನೋರ್ದು ಸದಾ ಸಂಪನ್ನಾಪುನ ಸಾಧನದಾದುಂಡು. ಉತ್ತರ: ದಾನ ಮಲ್ಪನವು ಎತೇತ್ ಬೇತೆಕ್ಲಿಗೆ ದಾನ ಮಲ್ಪರು ಆತತ್ತು ಸ್ವಯಂ ಸಂಪನ್ನಾದುಪ್ಪರು. ಏರು ಕೇಂದ್ರ ಧಾರಣೆ ಮಲ್ತೊನರು ಅಂಚನೆ ಬೇತೆಕ್ಲಿಗೆ ಧಾರಣೆ ಮಲ್ಪವೆರೋ ಅಕುಲೆ ಬುದ್ಧಿವಂತೇರು. ಬುದ್ಧಿರೂಪಿ ಜೋಳಿಗೇಡು ಒಂಜಿ ವೇಳೆ ರಂಧ್ರ ಅತಂಡ ಹೊಟ್ಟೆ ಎತ್ತುಂಡ ಅಪಗ ಅವು ಪರಿದು ಪೋಪುಂಡು ಧಾರಣೆ ಆಪುಜಿ. ಐನಿರ್ದವರ ಕಾಯ್ದೆಯ ಅನುಸಾರವಾದ ವಿದ್ಯೆನು ಓದೋಡು. ಐನು ವಿಕಾರದ್ದು ದೂರ ಉಪ್ಪೊಡು. ರೂಪ ಬಸಂತಾದುಪ್ಪೊಡು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕುಲಿಗೆ ತೆರಿಪೊಂದುಲ್ಲೆರು. ಆತ್ಮಿಕ ಬಾಬಲ ಸಹ ಕರ್ಮೇಂದ್ರಡ್ದು ಪನ್ಪೆರು. ಆತ್ಮಿಕ ಜೋಕುಲ ಸಹ ಕರ್ಮೇಂದ್ರಡ್ದು ಕೇನುವೆರು. ಇನ್ನೊಂದು ಹೊಸ ಪಾತೆರ ಆದಂಡು. ಪ್ರಪಂಚಡು ಒವ್ವೇ ಮನುಷ್ಯರ್ಲ ಈ ರೀತಿ ಪಣಿಯರ ಸಾಧ್ಯ ಇಜ್ಜಿ. ನಿಕ್ಲೆಡ್ಲ ಸಹ ನಂಬರ್ವಾರು ಪುರುಷಾರ್ಥದ ಅನುಸಾರ ತೆರಿಯೋಣರು. ಇಂಚ ಶಿಕ್ಷಕರು ಓದವಿರು. ಐನರ್ದವರ ವಿದ್ಯಾರ್ಥಿಗಳು ರಿಜಿಸ್ಟರ್ ಶೋ ಮಲ್ಪೇರು. ರಿಜಿಸ್ಟರ್ದು ಆ ವಿದ್ಯಾರ್ಥಿಯನ್ನ ವಿದ್ಯೆ ಅಂಚನೆ ನಡವಳಿಕೆ ತೆರೆದು ಬರ್ಪುಂಡು. ಮುಖ್ಯವಾದ ವಿದ್ಯೆ ಬೊಕ್ಕ ನಡವಳಿಕೆನೇ ಆದುಂಡು. ಇಂದು ಈಶ್ವರ್ಯ ವಿದ್ಯೆಯಾದುಂಡು. ಇಂದಿನ ಬೇತೆ ಏರ್ಲ ಓದಯರೆ ಸಾಧ್ಯ ಇಜ್ಜಿ. ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಸೃಷ್ಟಿಚಕ್ರದ ಜ್ಞಾನವಾದುಂಡು. ಇಂದಿನ ಒವ್ವೇ ಮನುಷ್ಯರು ಇಡೀ ಸೃಷ್ಟಿಡೇ ತೆರೆಯೊಂದಿಜೇರು. ವಾ ಋಷಿಮುನಿಕುಲು ಈತೊಂಜಿ ಓದುದು ಬರೆದುಲ್ಲೆರು. ಅಕುಲು ಸ್ವಯಂ ಪನ್ಪೇರು. ಎಂಕುಲು ರಚಯಿತ ಬೊಕ್ಕ ರಚನೆಯನ್ನು ತೆರೆಯೊಂದಿಜ ಬಾಬಾನೆ ಬತ್ತದು ಪರಿಚಯ ಕೊಡ್ತೇರು. ಗಾಯನಲ ಸಹ ಉಂಡು. ಇಂದು ಮುಳ್ಳುದ ಕಾಡಾದುಂಡು. ಕಾಡುಗ ಅವಶ್ಯವಾದ ಸೂಬುರ್ರೆಂಡು. ಪೂತ್ತ ಉದ್ಯಾನವನಕ್ಕೂ ಏಪಲ ಸೂಬುರುಜಿ ತೆ ಪಂಡ ಕಾಡು ಸಂಪೂರ್ಣ ಉಣುಗುದು ಬಿಡ್ಪುನು. ಪೂತೋಟ ಪಜ್ಜೆ ಅದುಪ್ಪುನು. ಪಜ್ಜಿ ಪೂತೋಟಗೂ ಸೂ ಬುರುಜಿ ಉನ್ಗಿನೆಕ್ ತಕ್ಷಣ ಸೂ ಪತೊಂಡು. ಇಂದು ವಿಶಾಲವಾಯಿನ ಕಾಡಾದುಂಡು. ಇಂದೆಕ್ಕಲ ಸಹ ಸೂ ಬೂರ್ದಿತ್ತನು. ಪೂತೋಟಲ ಸ್ಥಾಪನೆ ಆದಿತ್ತಂದು ತಮ್ಮ ಪೂತೋಟ ಗುಪ್ತವಾದ ಸ್ಥಾಪನೆಯವನುಂಡು. ಎಂಕುಲು ಪೂತೋಟದ ಪೂಕುಲು ಸುಗಂಧ ಭರಿತ ದೇವತೆಯವನುಲ್ಲ ಪನ್ಪುನ ನಿಕ್ಲೆ ಗೊತ್ತುಂಡು. ಇಂದಿತ್ತ ಪುದರೆ ಸ್ವರ್ಗವಾದುಂಡು. ಇತ್ತ ಸ್ವರ್ಗದ ಸ್ಥಾಪನೆಯವನುಂಡು. ಆಶ್ಚರ್ಯದಾದ ಪಂಡ ನಿಗುಲು ಮನುಷ್ಯರಿಗೆ ಏತೆ ತೆರಿಪಂಡಲ ಸಹ ಆಕಲ್ನ ಬುದ್ಧಿಡು ಕುಲ್ಲುನೆ ಇಜ್ಜಿ. ಏರು ಈ ಧರ್ಮದಕುಲತ್ತೋ ಆಕಲ್ನ ಬುದ್ಧಿಡು ಕುಲ್ಲುಜಿ. ಒಂಜಿ ಕೆಬಿಡ್ದು ಕೇಂದ್ರ ನನಂಜಿ ಕೆಬಿಡ್ದು ಬುಡ್ದು ಬಿಡ್ಪೇರು. ಸತ್ಯ ತ್ರೇತೆಯುಗುಟ್ಟು ಭಾರತವಾಸಿಲು ಏತೊಂಜಿ ಕಡಿಮೆ ಉಪ್ಪೇರು. ಐರ್ದು ಬೊಕ್ಕ ದ್ವಾಪರ ಕಲಿಯುಗೊಟ್ಟು ಏತೊಂಜಿ ವೃದ್ಧಿ ಆಪುಂಡು. ಅಲ್ಪ ಒಂಜಿ ರಡ್ಡು ಜೋಕುಲು ಮುಲ್ಪ 4-5 ಜೋಕುಲು ಐನರ್ದವರ ಅವಶ್ಯವಾದ ವೃದ್ಧಿ ಆಪುಂಡು. ಭಾರತವಾಸಿಲೆ ಹಿಂದುಲು ಪಂದು ಪನ್ನುನೇರು. ವಾಸ್ತವಡು ದೇವತ ಧರ್ಮದಕುಲಾದಿತ್ತೆರು ಬೇತೆ ಒವ್ವೇ ಧರ್ಮದಕುಲು ತಮ್ಮ ಧರ್ಮವನ್ನು ಮರಪುಜೇರು. ಈ ಭಾರತವಾಸಿಲು ಮರೆತು ಪೋತೇರು. ತೂಲೆ ಈ ಸಮಯಡು ಏತೊಂಜಿ ಮನುಷ್ಯರುಲ್ಲೇರು. ಮೊಗಲು ಮಾತೆರ್ಲ ಬತ್ತದು ಜ್ಞಾನವನ್ನು ಪಡೆಪುಜೀರು. ಪ್ರತಿಯೊರ್ಲ ತಮ್ಮ ಜನ್ಮವನ್ನು ತೆರೆಯೋಣೊಲಿ. ಏರು ಪೂರ್ಣ 84 ಜನ್ಮವನ್ನು ಪಡೆಪೆರೋ ಅಕುಲು ಅವಶ್ಯವಾದ ಪರತ್ತು ಭಕ್ತರಾದುಲ್ಲೇರು. ಎಂಕುಲು ಏತು ಭಕ್ತಿನು ಮಲ್ತದ ಪನ್ಪನವಲ ಸಹ ನಿಕುಲು ತೆರೆಯೋಣೊಲಿ. ಒಂತೆ ಮಲ್ತರಡ ಜ್ಞಾನಲ ಸಹ ಒಂತೆನೆ ಪಡೆಪರು. ಅಂಚನೆ ಕೆಲವರು ಆತ್ಮಲೆಗೆ ತೆರಿಪೇರು. ಮಸ್ತ್ ಭಕ್ತಿ ಮಲ್ತಿತ್ತೆರಡ ಜ್ಞಾನವನ್ನು ಮಸ್ತ್ ಪಡೆಪೇರು. ಅಂಚನೆ ಮಸ್ತ್ ಜನಕ್ಕೂ ತೆರಿಪೇರು. ಜ್ಞಾನನೇ ಪಡೆಯಿಜಿರಂದಿತ್ತಂಡ ತೆರಿಪವನ್ಲ ಸಹ ಕಡಿಮೆ. ಆಯ್ನಿರ್ದವರು ಅಕ್ಲೆಗೆ ಫಲಲ ಸಹ ಕಡಿಮೆ ತಿಕ್ಕುನು ಲೆಕ್ಕ ಉಂಡತ್ತೆ. ಬಾಬಾಗ ಒರಿ ಲೆಕ್ಕನು ಕಡಪುಡೇರು. ಇಸ್ಲಾಮಿಯರ್ನ ಈತು ಜನ್ಮ, ಬೌದ್ಧರ್ನ ಈತು ಜನ್ಮ ಪಂಡು. ಬುದ್ಧೆಲ ಸಹ ಧರ್ಮಸ್ಥಾಪಕ ಆದುಲ್ಲೇರು. ಐಕ್ ಸುರುಕು ಒವ್ವೇ ಬೌದ್ಧ ಧರ್ಮ ಇಜ್ಜಂಡು. ಬುದ್ಧನ ಆತ್ಮ ಪ್ರವೇಶ ಅಂಡು. ಐರ್ದು ಬೊಕ್ಕ ಬೌದ್ಧ ಧರ್ಮವನ್ನು ಸ್ಥಾಪನೆ ಮಲ್ತೆರು. ಐರ್ದು ಬೊಕ್ಕ ಒರಿಯರ್ದು ವೃದ್ಧಿಯಾನು. ಅರ್ಲ ಸಹ ಒರಿ ಪ್ರಜಾಪಿತ ಆದುಲ್ಲೇರು. ಒರಿಯರ್ದು ಏತೊಂಜಿ ವೃದ್ಧಿಯಾಪುಂಡು. ನಿಕುಲಂತು ಹೊಸ ಪ್ರಪಂಚಡು ರಾಜರಾವುಡು. ಮುಲ್ಪ ವನವಸಡುಲ್ಲರು. ಐನರ್ದವರ ಒವ್ವೇ ವಸ್ತುದ ಮಿತ್ತು ಆಸಕ್ತಿ ಉಪ್ಪೆರವಲ್ಲಿ. ಎಂಕುಲು ಎಡ್ಡೆ ಕುಂಟುನು ಪಾಡೋನು ಪನ್ಪನಲ ಸಹ ದೇಹಾಭಿಮಾನ ಆದುಂಡು. ಓ ತಿಕ್ಕುಂಡು ಅವು ಎಡ್ಡೆವು. ಈ ಪ್ರಪಂಚನೆ ಒಂತೆ ಸಮಯ ಉಪ್ಪುಂಡು. ಮುಲ್ಪ ಎಡ್ಡೆ ಡ್ರೆಸ್ ನತ್ತನ ಕುಂಟುನು ಪಾಡೊಂದರಡ ಐದು ಬೊಕ್ಕ ಅಲ್ಪ ಕಡಿಮೆ ಆದು ಬಿಡ್ಪುಂಡು. ಐನೆರ್ದವರ ಆ ಶಕ್ತಿನು ಬಿಡೋಡು. ದುಂಬು ಪೋಯ್ಲಕನೆ ನಿಕುಲು ಜೋಕ್ಲೆಗ್ ತನ್ನಾತಿಗೆ ಸಾಕ್ಷಾತ್ಕಾರ
ನಿಕುಲು ಸ್ವಯಂ ಪನ್ಪರು ಬೇರಂತೂ ಮಸ್ತ್ ಎಡ್ಡೆ ಸರ್ವಿಸ್ ಮಲ್ಪೇರು ಚಮತ್ಕಾರ ಆದುಂಡು ಮೊಗಲು ಮಸ್ತ್ ಎಡ್ಡೆ ಪದವಿನ ಪಡೆಪೇರು ಪೇತಾಕ್ಲೇನು ತಮ್ಮ ಸಮಾನ ಮಲ್ತೊನ್ನೇರು ದಿನ ಪ್ರತಿದಿನ ಪೂತೋಟ ದೊಡ್ಡ ಮಲ್ಲ ಆದುಂಡು ಸತ್ಯೋಗೊಟ್ಟು ಏತು ದೇವಿ ದೇವತೆಲು ಉಪ್ಪೇರೋ ಅಕುಲು ಮಾತೆರ್ಲ ಮುಲ್ಪನೆ ಗುಪ್ತವಾದ ಕುಲ್ದೇರು 5 ಒಕ್ಕ ಪ್ರತ್ಯಕ್ಷ ಆಪೇರು ಇತ್ತೆ ನಿಕುಲು ಗುಪ್ತವಾದ ಪದವಿನ ಪಡೆಯೊಂದುಲ್ಲರು ನಿಕ್ಲಿಗೆ ಗೊತ್ತುಂಡು ಎಂಕುಲು ವೃತ್ತಿಲೋಕಡು ಓದೊಂದುಲ್ಲ ಅಮರಲೋಕಡು ಪದವಿ ಪಡೆಪ ಇಂಚಿನ ವಿದ್ಯೆನು ಒಲ್ಪ ಆಂಡಲ ತೂತಾರ ಪರತ್ ಜಗತ್ತಡು ಮೃತ್ಯುಲೋಕದ ವಿನಾಶವನ್ನು ಮಲ್ತೊನವರೆ ಅಕುಲು ಈ ವಿದ್ಯೆನು ಓದುವೆರು ನಿಖಿಲ್ನ ಈ ಪುರುಷೋತ್ತಮ ಸಂಗಮೇಗ ಎಲ್ಲಿ ಆದುಂಡು ಬಾಬಾ ಇಂದೆಟ್ಟೆ ಬತ್ತದು ಓದವೆರು ಬತ್ತಿ ಕೂಡಲೇ ನಿಖಿಲ್ನ ಆ ವಿದ್ಯೆ ಶುರುವಾಪುಂಡು ಐಕಾದು ಬಾಬಾ ಪನ್ಪೇರು ಶಿವ ಜಯಂತಿ ಗೀತಾ ಜಯಂತಿ ಪಂದು ಬರೆಯಲೆ ಇದೇನು ಮನುಷ್ಯರು ತೆರಿಯೊಂದಿಜೇರು ಅಕಲು ಕೃಷ್ಣನ ಪುದರ್ನೆ ಬಾಡದೇರು ಈ ತಪ್ಪುನು ಎರಾಂಡಲ ಅರ್ಥ ಮಲ್ತನೋಡು ಏತು ಮಲ್ಲ ಮಲ್ಲ ವ್ಯಕ್ತಿಲು ಮ್ಯೂಸಿಯಂಗೆ ಬರ್ಪೇರು ಅಕಲು ಬಾಬಾನು ತೆರಿಯೊಂದಿಜೇರು ಐನದವರ ಬಾಬಾ ತೆರಿಪೇರು ಫಾರಂ ಜಿಂಜಲೆ ಅಪಗ ಅಕಲು ಒಂತ್ಯಾಂಡಲ ಕಲ್ತೊಂದು ಪಂಡು ಗೊತ್ತಾಪುನು ಬಾಕಿ ಮುಲ್ಪ ಬತ್ತದು ಎಂಚಿನ ಮಲ್ಪೇರು ಎಂಚ ಸಾಧು ಸನ್ಯಾಸಿಗಳು ಮಹಾತ್ಮರನ ಕೈತಲು ಪೋಪೇರು ಅಂಡ ಮುಲ್ಪ ಆ ಪಾತೆರೆಜ್ಜಿ ಮೊಕ್ಲಂತೂ ಸಾಧಾರಣ ರೂಪಡುಲ್ಲೇರು ವಸ್ತ್ರೋಡ್ಲ ಒಂತೆಲ್ಲ ವ್ಯತ್ಯಾಸ ಇಜ್ಜಿ ಐನದವರ ಏರ್ಲ ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಇಜ್ಜಿ ಮಕ್ಕಳು ವಜ್ರದ ವ್ಯಾಪಾರಿ ಆದುಲ್ಲೇರು ಬಂದಾತೆ ತೆರೆಯೋನೇರು ಸುರುಕು ವಿನಾಶಿ ರತ್ನದ ವ್ಯಾಪಾರಿ ಆದಿತ್ತೇರು ಇತ್ತೆ ಅವಿನಾಶಿ ರತ್ನದ ವ್ಯಾಪಾರಿ ಆದುಲ್ಲೇರು ನಿಗುಲು ಬೇಹದ್ದದ ಬಾಬನ ಜೊತೆ ವ್ಯಾಪಾರ ಮಲ್ಪರು ಮುಗುಲು ಮಸ್ತ್ ಮಲ್ಲ ವ್ಯಾಪಾರಸ್ಥರು ಜಾದೂಗಾರರ್ಲ ರತ್ನಾಗಾರರಾದುಲ್ಲೇರು ಐದವರ ಪ್ರತಿಯೊರ್ಲ ಅಕ್ಲೇನು ಎಂಕುಲು ರೂಪ ವಸಂತೇರು ಬಂದು ತೆರೆಯೋನುಡು ಎಂಕುಲ ಕೈತಲ್ಲಿ ಲಕ್ಷಾಂತರ ರೂಪಾಯಿ ಬೆಲೆ ಬಾಳುನ ಜ್ಞಾನ ರತ್ನలుండు ಈ ಜ್ಞಾನ ರತ್ನರದು ನಿಕುಲು ಪಾರಸ ಬುದ್ಧಿ ದಕ್ಲಾದುಲ್ಲರು ಇಂದು ಸಹ ತೆರೆಯೋನಂಚಿನ ಪಾತೆರಾದುಂಡು ಏರು ಎಡ್ಡೆ ಬುದ್ಧಿವಂತರಾದುಪ್ಪೇರು ಅಕಲು ಕೇಂದು ಧಾರಣೆ ಮಲ್ತನೇರು ಒಂಜು ವೇಳೆ ಧಾರಣೆ ಆವಂದೆತ್ತಂಡ ಎಂಚಿನ ಪ್ರಯೋಜನ ಇಜ್ಜಿ ತೆರೆಯೋನ್ಲೆ ಅಕಲ್ನ ಜೋಲಿಗೆಡು ರಂಧ್ರ ಉಂಡು ಅತ್ತಂಡ ಹೊಟ್ಟೆ ಉಂಡು ಅವು ಪರಿದು ಪೋಪುಂಡು ಬಾಬಾ ಪನ್ಪೇರು ಯಾನು ನಿಕ್ಲಿಗೆ ಅವಿನಾಶಿ ಜ್ಞಾನ ರತ್ನದ ದಾನ ಕೊರ್ಪೆ ಒಂಜು ವೇಳೆ ನಿಕುಲು ದಾನ ಮಲ್ತಂದಿತ್ತಂಡ ಜಿಂಜುಂಡು ಇಜ್ಜಂದಿತ್ತಂಡ ಎಂಚಿನಲ ಹೆಜ್ಜಿ ಕಾಲಿಪ್ಪುಂಡು ಓದುಜೇರು ನಿಯಮಾನುಸಾರ ನಡಪುನ್ಲ ಇಜ್ಜಿ ಇಂದೆಟ್ಟು ವಿಷಯಲು ಮಸ್ತ್ ಎಡ್ಡೆಂಡು ಪಂಚವಿಕಾರದ್ದು ನಿಕುಲು ಮಸ್ತ್ ದೂರ ಒಪ್ಪೋಡು ಬಾಬಾ ತೆರಿಪೇರು ರಕ್ಷಾ ಬಂಧನನು ಆಚರಣೆ ಮಲ್ಪರೋ ಅಕುಲು ಅವು ಈ ಸಮಯದಾದುಂಡು ಅನ್ನ ಮನುಷ್ಯರು ರಾಕಿನ ದ್ಯಾಗಿ ಕಟ್ಟುನು ಪನ್ಪುನೆತ್ತ ಅರ್ಥನು ತೆರೆಯೊಂದಿಜೇರು ಅಕಲಂತೂ ಅಪವಿತ್ರ ಒಂದೇ ಉಪ್ಪೇರು ರಾಕಿನ ಕಟ್ಟೊಂದೇ ಉಪ್ಪೇರು ಸುರುಕು ಬ್ರಾಹ್ಮಣರು ರಕ್ಷಾಬಂಧನ ಕಟ್ಟೊಂದಿತ್ತೇರು ಇತ್ತೆ ಸಹೋದರಗೂ ಕಟ್ಟುವೆರು ಖರ್ಚಿಗಾದ ಅಲ್ಪ ಪವಿತ್ರತೆದ ಪಾತೆರೆಜ್ಜಿ ಮಸ್ತ್ ಪ್ಯಾಸನ್ ಆಪನ ರಾಕಿನ ತಯಾರು ಮಲ್ಪೇರು ಈ ದೀಪಾವಳಿ ದಸರಾ ಮಾತಲ ಈ ಸಂಗಮದಾದುಂಡು ಬಾಬಾ ವಾ ಪಾತ್ರವನ್ನು ಮಲ್ಪೇರೋ ಅವು ಭಕ್ತಿ ಮಾರ್ಗಡು ನಡಪುಂಡು ಬಾಬಾ ನಿಕ್ಲಿಗೆ ಸತ್ಯಯುಗನು ಪನ್ಲೆ ಈ ಲಕ್ಷ್ಮೀನಾರಾಯಣ ಅದು ಮಲ್ಪೇರು ನಿಕುಲು ಸುರುತ್ತ ದರ್ಜೆಡು ಹೋಪರು ಇತ್ತೆ ಸತ್ಯನಾರಾಯಣನ ಕಥೆನಿಕೆ ಎಂದು ನಿಕುಲು ನರಡ್ದು ನಾರಾಯಣ ಆಪರು ಇತ್ತೆ ನಿಕುಲು ಜೋಕ್ಲೆ ಪೂರ್ಣ ಜಗತ್ತನ್ನು ಜಾಗೃತ ಮಲ್ಪಮಾರು ಏತೊಂಜಿ ಯೋಗದ ಶಕ್ತಿ ಬೋಡು ಯೋಗದ ಶಕ್ತಿ ಇರ್ದೆ ನಿಕುಲು ಕಲ್ಪಲ ಸ್ವರ್ಗದ ಸ್ಥಾಪನೆ ಮಲ್ಪರು ಯೋಗ ಬಲೋರ್ದು ಸ್ಥಾಪನೆ ಆಪುಂಡು ಬಾಹು ಬಲೋರ್ದು ವಿನಾಶ ಆಪುಂಡು ಬಾಬಾ ಬೊಕ್ಕ ಆಸ್ತಿಂದು ರಡ್ಡೆ ಅಕ್ಷರಲುಂಡು ಯೋಗ ಬಲೋರ್ದು ನಿಕುಲು ವಿಶ್ವದ ಮಾಲೀಕ ಆಪರು ತಮ್ಮ ಜ್ಞಾನ ಸಂಪೂರ್ಣ ಗುಪ್ತವಾದುಂಡು ನಿಕುಲು ಏರು ಸತೋ ಪ್ರಧಾನ ಆದುಲ್ಲರು ಆಕುಲೆ ತಮೋ ಪ್ರಧಾನ ಆದುಲ್ಲೆರು ಕೂಡ ಸತೋ ಪ್ರಧಾನ ಆವಡು ಪ್ರತಿಯೊಂದು ವಸ್ತುಲ ಅವಶ್ಯವಾದ ಪೊಸತೆರ್ದು ಪರತಾಪುನು ಪೊಸತೆರ್ದು ಎಂಚಿನ ತಾನೇ ಅಪ್ಪುಜಿ ಪರತದಂತೂ ಎಂಚೆಂಚಿನಲ ಹೆಜ್ಜಿ ಭಾರತಡು ಸ್ವರ್ಗ ಎತ್ತನಿತ್ತೆ ಭಾರತ ನರಕವಾದುಂಡು ಪಗೆಲು ರಾತ್ರಿದ ಅಂತರ ಉಂಡು ರಾವಣನ ಭೂತನು ಮಲ್ತದು ಗೊತ್ತವೇರೆ ಅಂಡ ಅರ್ಥನು ಅಂತದು ಗೊತ್ತಿಜ್ಜಿ ಇತ್ತೆ ಮಕ್ಕಳು ಎಂಚೆಂಚಿನ ಮಲ್ತೊಂದುಲ್ಲೇರು ಪನ್ಪನು ನಿಕ್ಲೆ ಗೊತ್ತುಂಡು ನಿಕ್ಲೆಡ್ಲ ಸಹ ಕೋಡೆ ಅಜ್ಞಾನ ಉಡ್ತಿರು ಇನಿ ಜ್ಞಾನ ಉಂಡು ಕೋಡೆ ನರಕೊಡಿತ್ತೇರು ಇನಿ ಸ್ವರ್ಗಗೂ ಪೋಂದುಲ್ಲರು ಇಂದು ಸತ್ಯವಾದುಂಡು ಎಂಚ ಜಗತ್ತದಕುಲು ಪನ್ಪೇರು ವಾ ಸ್ವರ್ಗವಾಸಿಯರು ಪನ್ಪುನ ರೀತಿ ಇಜ್ಜಿ ನಿಕುಲು ಇತ್ತೆ ಸ್ವರ್ಗಗೂ ಪೋಂದುಲ್ಲರು 5 ಬೊಕ್ಕ ಮುಲ್ಪ ನರಕ ಒಪ್ಪುಜಿ ಇಂದು ತೆರೆಯುನಂಚಿನ ವಿಚಾರ ಆದುಂಡು ಇಂದು ಸೆಕೆಂಡ್ದ ಪಾತೆರ ಆದುಂಡು ಬಾಬನು ನೆನಪು ಮಲ್ತಾಡ ವಿಕರ್ಮ ವಿನಾಶ ಆಪುಂಡು ಇನ್ನೇನು ಮಾತೆರೆಗುಲ ಪಣೊಂದುಪ್ಪುಲೆ ನಿಕುಲು ಈ ಲಕ್ಷ್ಮೀನಾರಾಯಣ ಆದಿತ್ತರಡ ಕೂಡ 84 ಜನ್ಮನು ಪಡೆದು ಇಂಚಾದುಲ್ಲರು ತಮೋ ಪ್ರಧಾನ ಹಿಡಿದು ಸತೋ ಪ್ರಧಾನ ಹಿಡಿದು ತಮೋ ಪ್ರಧಾನ ಆದುಲ್ಲರು ಕೂಡ ಸತೋ ಪ್ರಧಾನ ಅವಡು ಆತ್ಮ ಅಂತೂ ವಿನಾಶ ಆದುಪ್ಪುಜಿ ಬಾಕಿ ಅವು ತಮೋ ಪ್ರಧಾನ ಹಿಡಿದು ಕೂಡ ಸತೋ ಪ್ರಧಾನ ಅವಡೆ ಆಪುಂಡು ಬಾಬಾ ಮಸ್ತು ಪ್ರಕಾರವಾದ ತೆರಿಪೊಂದೆ ಉಪ್ಪಿರು
ಎನ್ನ ಬ್ಯಾಟರಿ ಏಪಲ ಪರತಾದು ಪುನನೆ ಇಜ್ಜಿ ನಿಗ್ಲೆನು ಬಿಂದು ಆತ್ಮ ಪಂದು ತೆರಿಲೆ ಪಂದು ಬಾಬಾ ಪನ್ಪೆರು ಮೊಕಲ್ನ ಆತ್ಮ ಪಿದರ್ದು ಪೋಂಡು ಪಂದು ಪನ್ಪೆರು ಐದವರ ಆತ್ಮ ಸಂಸ್ಕಾರದ ಅನುಸಾರವಾದ ಒಂಜಿ ದೇಹವನ್ನು ಬುರ್ದು ನನಂಜನೆ ಪಡೆಪುಂಡು ಈತೆ ಆತ್ಮ ಇಲ್ಲಗ ಪೋಡು ಇಂದು ಸಹ ನಾಟಕವಾದೊಂದು ಸೃಷ್ಟಿ ಚಕ್ರ ಪುನರಾವರ್ತನೆ ಒಂದು ಒಪ್ಪುಂಡು ಪ್ರಪಂಚಡು ಈತು ಮನುಷ್ಯರುಳ್ಳಿರು ಪಂದು ಕಡೆಟ್ಟು ಲೆಕ್ಕ ದೆಪ್ಪೆರು ಈತು ಮನುಷ್ಯರು ಉಳ್ಳಿರು ಪಂದು ದಾಯಗ ಪನ್ಪುಜಿರು ಬಾಬಾ ಪನ್ಪೆರು ಜೋಕ್ಲು ಏನನ್ನು ನಿಕುಲು ಎತ್ತೊಂಜಿ ಮರತು ಬುರ್ತಾರು ಕುಡ ಯಾನೆ ಮಾತೆರ್ನಲ ಕಲ್ಯಾಣ ಮಲ್ಪೊಡು ಐಕಾದೆ ಬಾಬನು ಲೆಪ್ಪೆರು ನಿಕುಲು ಬಾಬನು ಮರತು ಪೋತಾರು ಆಂಡ ಬಾಬಾ ಜೋಕ್ಲೇನು ಮರಪುಜಿರು ಬಾಬಾ ಬರ್ಪುನನೆ ಪತಿತೇರನು ಭಾವನ ಮಲ್ಪರು ಇಂದು ಗೋಮುಖವಾದುಂಡು ವಾಕೆ ನಂದಿ ಇಂಚಿನ ಪಾತೆರೆಜ್ಜಿ ಇಂದು ಭಾಗ್ಯಶಾಲಿ ರಥವಾದುಂಡು ಶಿವಬಾಬಾ ನಿಕುಲು ಜೋಕ್ಲೆಗ್ ಪನ್ಪೆರು ಬಾಬಾ ತಮ್ಮ ಶೃಂಗಾರ ಮಲ್ಪೆರು ಇಂದೆಕ್ ಪಕ್ಕ ಮಲ್ತೊನ್ಲೆ ಬಾಬಾ ನೆನಪು ಮಲ್ತೆರಡ ಮಸ್ತ್ ಲಾಭ ಉಂಡು ಶಿವಬಾಬಾ ಎಂಕ್ಲೆಗ್ ಮೇರ್ನ ಮೂಲಕ ಓದವೆರು ಐದವರ ಮೇರೆನ್ನು ನೆನಪು ಮಲ್ಪೆರ ಬಲ್ಲಿ ಸದ್ಗುರು ಒರಿ ಶಿವಬಾಬಾ ದುಲ್ಲಿರು ಆರ್ನ ಮಿತ್ತು ನಿಕುಲು ಅರ್ಪಣೆ ಆವಡು ಮೇರ್ಲ ಸಹ ಆರ್ನ ಮಿತ್ತು ಅರ್ಪಣೆ ಆದರಲ್ಲೇ ಬಾಬಾ ಪನ್ಪೇರು ಎನ್ನ ನೊರಿಯನ ನೆನಪು ಮಲ್ಪಲೆ ಜೋಕುಲು ಸತಿಯುಗಿ ಪೂತ ತೋಟಗು ಪೋಪರು ಐದವರ ಮುಳ್ಳುದ ಕಾಡದು ಮೋಹದಯಗು ಪೊಡು ಅಚ್ಪತ್ ಮೂಜಿ ಜನ್ಮೂಲು ಭಕ್ತಿ ಮಾರ್ಗದ ಶಾಸ್ತ್ರದ ಪಠನ ಮಲ್ಪರು ಪೂಜೆ ಮಲ್ತೊಂದು ಬೈದರು ನಿಕುಲು ಸುರುಕು ಶಿವಬಾಬನ ಪೂಜೆ ಮಲ್ತದರು ಐಕಾದೆ ಸೋಮನಾಥನ ಮಂದಿರನು ಮಲ್ಪೊಡಾಂಡು ಮಂದಿರ ಅಂತು ಮಾತ ರಾಜರ್ನ ಇಲ್ಲಲಿತ್ತನು ಏತೊಂಜಿ ವಜ್ರ ವೈಡೂರಲಿತ್ತನು ಐದು ಬೊಕ್ಕ ಹಾಕಲು ಬತ್ತದ ದಾಳಿ ಮಲ್ತೇರು ಒಂಜಿ ಮಂದಿರೊಡ್ದು ಏತೊಂಜಿ ಬಂಗಾರು ಇಂಚಿನಿಂದ ತಂದು ಪೊಯ್ಯರು ನಿಕುಲು ಅಂಚಿನಕಲು ವಿಶ್ವದ ಮಾಲೀಕಾದುಲ್ಲರು ಮೊಕುಲ ಧನವಂತ ಆದುಲ್ಲೇರು ವಿಶ್ವದ ಮಾಲೀಕಾದುಲ್ಲೇರು ಅಂಡ ಮೊಕಲ್ನ ರಾಜ್ಯೋಗಿ ಏತು ಸಮಯ ಅಂಡು ಪಂಡು ಏರೆಗ್ಲ ಗೊತ್ತಿಜ್ಜಿ 5,000 ವರ್ಷ ಅಂಡು ಪಂಡು ಬಾಬಾ ತೆರಿಪೇರು 2,000 ವರ್ಷಲು ರಾಜ್ಯಭಾರ ಮಲ್ಪೇರು ಒರಿನ 2,000 ವರ್ಷಡು ಈತೊಂಜಿ ಮಠ ಹಂತಲು ವೃದ್ಧಿಯಾಂಡು ಎಂಕ್ಲೆಗ್ ಬೇಹದ್ದದ ಬಾಬನೆ ಓದವೆರು ಪಂದು ನಿಕುಲು ಜೋಕ್ಲೆ ಖುಷಿಯಾವಡು ಅಪಾರವೈನ ಸಂಪತ್ತು ತಿಕ್ಕೊಂಡು ಸಾಗರೊಡ್ದು ಪಿದೈ ಬತ್ತಿನಂಚಿನ ದೇವತೆಲು ರತ್ನದ ಕುಂಟುನು ಜಿಂಜೊಂದು ಬತ್ತೇರು ಪಂದು ಸೋಜಿಪೇರು ಇತ್ತೆ ನಿಕ್ಲೆಗ್ ಜ್ಞಾನ ರತ್ನಲು ಜಿಂಜಿನ ತಟ್ಟೆಲು ತಿಕ್ಕುಂಡು ಬಾಬಾ ಅಂತೂ ಜ್ಞಾನದ ಸಾಗರ ಆದುಲ್ಲೇರು ಕೆಲವರು ಎಡ್ಡೆ ತಟ್ಟೆಲಿನ ಜಿಂಜವನೇರು ಕೆಲವರು ನಾವು ಪರಿದು ಪೋಪುಂಡು ಏರು ಎಡ್ಡೆ ಓದವೆರು ಅಕುಲು ಖಂಡಿತ ಧನವಂತರಾಪೆರು ರಾಜಧಾನಿಲ ಸ್ಥಾಪನೆ ಯಾವೊಂದುಂಡು ಇಂದು ಡ್ರಾಮಾದು ನಿಶ್ಚಿತವಾದುಂಡು ಏರು ಎಡ್ಡೆ ಓದವೆರು ಅಕಲಿಗೆ ವಿದ್ಯಾರ್ಥಿ ವೇತನಲ ತಿಕ್ಕೊಂಡು ಇಂದು ಈಶ್ವರ್ಯ ಅವಿನಾಶಿ ವಿದ್ಯಾರ್ಥಿ ವೇತನ ಅವು ಅವಿನಾಶಿಯಾದುಂಡು ಏನಿ ಮಸ್ತ್ ಅದ್ಭುತವಾದುಂಡು 84 ಜನ್ಮದ ಕಥೆ ಅತ್ತೆ ಬಾಬಾ ತೆರಿಪವರು ಏನಿ ಈ ಆತು ಮಲ್ಲ ಟ್ರಾನ್ಸ್ಲೇಟ್ ಚಿತ್ರನು ಮಲ್ಪುಲೆ ಅವು ದೂರೊಡ್ದೆ ಸ್ಪಷ್ಟವಾದ ತೋಜಡು ಮನುಷ್ಯರ ಇನ್ನು ತೂದು ಆಶ್ಚರ್ಯಪಡಿಪೇರು ಕೂಡ ನಿಕಲ್ನ ಪುದರ್ ಪ್ರಸಿದ್ಧ ಒಂದು ಪೋಪುಂಡು ಇತ್ತೆ ಏರು ತಿರುಗೊಂದು ಪೋಪೆರೋ ಆಕುಲು ಕಡೆಟು ಬರ್ಪೇರು 2-4 ಸರಿ ತಿರ್ಗಿದು ಬೊಕ್ಕ ಅದೃಷ್ಟಡು ಇತ್ತೆರಡು ಬರ್ಪೇರು ಪರಂಜ್ಯೋತಿ ಅಂತೂ ಒರಿಯಾದುಲ್ಲೇರು ಕೂಡ ಬೇರು ಓಡೆಗು ಪೋಪೇರು ಜೋಕುಲು ಮಸ್ತ್ ಮಧುರ ಆದು ಪೋಡು ಏಪ ಯೋಗುಡು ಉಪ್ಪೆರು ಆಪಗ ಮಧುರ ಆದು ಪೊಲಿ ಯೋಗೊರ್ದೆ ಆಕರ್ಷಣೆ ಆಪುಂಡು ಓಡೆ ಮುಟ್ಟ ಪಾಪ ಬುಡ್ದು ಪೋಪುಜು ಅಡೆ ಮುಟ್ಟ ಏರೆಗುಲ ಆಕರ್ಷಣೆ ಆಪುಜಿ ಏನಿದ ರಹಸ್ಯನ್ ಮಾತ ಆತ್ಮಲೆಗ್ಲ ಪನೋಡು ನಿಧಾನವಾದ ಮಾತೆಲ್ಲ ನಂಬರ್ವಾರಾದ ಅರ್ಥ ಮಲ್ತೊನೇರು ಇಂದು ಸಹ ನಾಟಕವಾದುಂಡು ವಿಶ್ವದ ಇತಿಹಾಸ ಭೂಗೋಳ ಪುನರಾವರ್ತನೆ ಒಂದುಂಡು ಏರಿಂದೇನು ತೆರಿಪೆಯವರು ಹಾಕ್ಲೇನು ನೆನಪು ಮಲ್ಪಡತ್ತೆ ಬಾಬನು ಸರ್ವವ್ಯಾಪಿ ಪಂದು ಪನ್ಪಿರಂಡ ಅಲ್ಪ ಮಾಯಿ ಸರ್ವವ್ಯಾಪಿ ಆದುಂಡು ಮುಲ್ಪ ಬಾಬಾ ಉಳ್ಳೇರು ದೇಪಂಡ ಸೆಕೆಂಡ್ ಬರ್ರ ಸಾಧ್ಯ ಇಜ್ಜಿ ನಿಕುಲು ತೆರಿಪವಡು ಬಾಬಾ ಬೆರಡ ಕುಲ್ದೇರು ಮಲ್ತದು ಮಲ್ಪವನಾರತ್ತೆ ಮಲ್ಪವೇರು ಅಂಚೆನೆ ಮಲ್ಪವೇರು ಜೋಕ್ಲೆಗ್ ಆದೇಶ ಕೊರೊಂದುಪ್ಪೇರು ಬೊಕ್ಕ ಸ್ವಯಂ ಮಲ್ತೊಂದುಲ ಉಪ್ಪೇರು ಈ ಶರೀರದ ಎಂಚಿನ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಪಂದು ಲೆಕ್ಕ ಮಲ್ಪಲೆ ಬಾಬಾ ಭೋಗ ಸ್ವೀಕಾರ ಮಲ್ಪುಜೇರು ಸುಗಂಧನು ಸ್ವೀಕಾರ ಮಲ್ಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ರೂಪ ವಸಂತಾದ ತಮ್ಮ ಬುದ್ಧಿರೂಪಿ ಜೋಲಿಗೆಯನ್ನು ಅವಿನಾಶಿ ಜ್ಞಾನರತ್ನರದು ಸದಾ ಜಿಂಜವನುಡು ಬುದ್ಧಿರೂಪಿ ಜೋಲಿಗೆಡು ಒವ್ವೇ ಒಟ್ಟೆ ಉಪ್ಪೆರವಲ್ಲಿ ಜ್ಞಾನರತ್ನನು ಧಾರಣೆ ಮಲ್ಪಲೆ ಬೇತಕ್ಲಿಗೆ ದಾನ ಮಲ್ಪೋಡು ವಿದ್ಯಾರ್ಥಿ ವೇತನವನ್ನು ಪಡೆಯರೆ ವಿದ್ಯೆನು ಎಡ್ಡೆ ಓದೋಡು ಪೂರ್ಣ ವನವಾಸಡುಪ್ಪೊಡು ಒವ್ವೇ ಪ್ರಕಾರದ ಆಸಕ್ತಿಯನ್ನು ದಿವಂಡ್ರ ಬಲ್ಲಿ ಸುಗಂಧ ಭರಿತ ಪೂಕುಲಾದ ಬೇತಕ್ಲೆಯನ್ನು ಮಲ್ಪೋಡು ವರದಾನ ಪಾತೆರ ಪನ್ಪನ ಮೋಡನ್ನು ತೂದು ಗಾಬರಿಯಾಯರೆಗು ಬದಲಾದ ಸೆಕೆಂಡ್ ಕ್ರಾಸ್ ಮಲ್ಪನಂಚಿನ ಸಿದ್ಧಿ ಸ್ವರೂಪ ಭವ
ಕೆಲವು ಜೋಕ್ಲು ಶಾಸ್ತ್ರವಾದಿನ ತರಹ ಪಾತೆರನು ಪನ್ಪುನೆಟ್ಟು ಮಸ್ತ್ ಬುದ್ಧಿಶಾಲಿ ಅದುಲ್ಲಿರು. ಈ ರೀತಿ ಪಾತೆರನು ಪನೊಚ್ಚಿ ಐನು ಕೆನ್ನೊಡನೆ ಬಾಬಾಗಲ ಸಹ ತೆಲಿಕೆ ಬರ್ಪುಂಡು ಅಂಡ ಬೇತೆಕಲು ಪ್ರಭಾವಿತ ಆದು ಬಿಡ್ಪೇರು. ಮೊಕಲು ಮಸ್ತ್ ಪ್ರಕಾರದ ವ್ಯರ್ಥ ಪಾತೆರ ವ್ಯರ್ಥ ರಿಜಿಸ್ಟರ್ಡ್ ರೋಲ್ ಮಲ್ತೊಂದುಪ್ಪೇರು ಐನೇದವರ. ಇಂಚಿನಕ್ಲೆರ್ದು ಮಸ್ತ್ ಬೇಗ ದೂರ ಪೋದು ಬಿಡ್ಲೆ ಮುಗ್ದಾಲೆ ಬಾಬಾನು ತೂದು ಪಾತೆರನತ್ತು. ಈ ಪಾತೆರದ ಮೋಡಲು ಇಂದೇನು ಸೆಕೆಂಡ್ ಕ್ರಾಸ್ ಮಲ್ಪುನ ವಿದ್ಯರ್ದು ಸಿದ್ಧಿ ಸ್ವರೂಪಾಲೆ. ಸ್ಲೋಗನ್: ಒವ್ವೆ ಪಾತೆರಡು ಪ್ರಶ್ನಾರ್ಥಕ ಚಿಹ್ನೆ ಪಾಡ್ನವು, ಅರ್ಥಾತ್ ವ್ಯರ್ಥದ ಖಾತೆನು ಸುರು ಮಲ್ಪುನವು. ಅವ್ಯಕ್ತ ಸೈಲೆನ್ಸ್ದ ಮೂಲಕ ಡಬಲ್ ಲೈಟ್ ವರಿಸ್ತಾ ಸ್ಥಿತಿ ಅನುಭವ ಮಲ್ಪಲೆ. ಈ ತಮ್ಮ ಹೃದಯದ ಶುಭ ಭಾವನೆಯನ್ನು ಬೇತೆ ಆತ್ಮಲ ಮುಟ್ಟಲೆ ಶಾಂತಿದ ಶಕ್ತಿನು ಪ್ರತ್ಯಕ್ಷ ಮಲ್ಪಲೆ. ಪ್ರತಿಯೊಂಜಿ ಬ್ರಾಹ್ಮಣರ್ಲ ಇಂದು ಶಾಂತಿದ ಶಕ್ತಿಯಾದುಂಡು ಕೇವಲ ಈ ಶಾಂತಿನ ಮನಸ್ಸದು ಶರೀರದ್ದು ಇಮರ್ಜ್ ಮಲ್ಪಲೆ. ಒಂಜಿ ಸೆಕೆಂಡ್ ಮನಸ್ಸದ ಸಂಕಲ್ಪನು ಏಕಾಗ್ರ ಮಲ್ಪಲೆ. ಅಪಗ ಪರಿಸ್ಥಿತಿ ರೂಪದ ಮೂಲಕ ವಾಯುಮಂಡಲಡು ಶಾಂತಿದ ಶಕ್ತಿದ ಪ್ರಕಂಪನನು ಪರಡಲೆ. ಅಚ್ಚ. ಓಂ ಶಾಂತಿ.